Zero zero ನಮ್ಮ ಗೆರಟಿ ನಕಲು ಬಂದಾಗ ದಮ್ಮು ಕಡ್ದುಂತೋಡು ನಮ್ಮ ಒಂಜೊಂಜಿ ಮಿಸ್ಟಿಕ್ಲ ಗೊತ್ತೆರ ಬಲ್ಲಿ ಪೊನ್ಸಾನ್ ದಮ್. ಓಕೆ. ಏ ಅಬ್ಬ, ಆ deadly help line 007 ಇಂದು ಎಂಚಿನ ದಿಪ್ಪು ಮೂಲೆ ಏತ್ ಮಿಸ್ಟೇಕ್ ಉಂಡು, ನನ್ನ ಉಲ ಏತ್ ಮಿಸ್ಟೇಕ್ ಇಪ್ಪುವ, ವೈಕ್ಲ ಉಲಾಯ್ಬೋದು ತೂಕ. Seven seven party party. ಓಲ್ ಏಪ್ಪ? ಗಿರಕಿ ಗಿರಕಿ. ಓ ಪೊನ್ಸಾನ್ ದಮ್. ಸೆವೆನ್ ದಮ್ ಬುಡೋಡೆ. ಆ ಬುಡಿ ಬುಡಿ. ಸೆವೆನ್ I ದಮ್ ಬುಡಿಯರ ಇದಿನ ಸೈಪಿ. ಜೀರೋ ದಮ್ ಬುಡು. ಎಂಕ್ಲೆಗ್ ಪಂಡ ಐನಾಜ್ ಗಂಟೆ ನೀರ್ದೊಲೆ ಕುಲ್ಲುದು ಅಭ್ಯಾಸ ಉಂಡು. ಆಯ ಮರ್ಲೆ ಬಂಡೆ ಒಂದು ದಿಗ್ಲು ಕೂಲಿ ಅನ್ನ ಸೈವರ್ ಮಾರೆ. ಸೆವೆನ್ I ಬ್ರಾಡ್ ಬುಡೋಡ. ದೋಯ್ತೆಯ. ಅವೆಲ್ಲ help line. Help line ಪಂಡ? ಹೆಲ್ಪ್ ಲೈನ್ ಪಂಡ ನಿಕ್ಲ ದುಃಖ ದುಮ್ಮಾನೆತ್ತನ ಎಂಕಲ್ಡ ಪಲ್ಲೆ, ಎಂಕಲ್ನ ಜವನೆರು ನಿಗ್ ಹೆಲ್ಪ್ ಮಾಡ್ಪೇರು. ಐಟ್ಲ ಎಂಕಲ್ನ ಮೊದಲ ಆದ್ಯತೆ ಲೈನ್ ಪಾಡ್ನ ಜವನೆರಿಗೆ ಅಲ್ಲೇ ಪಡುತ್ತದೆ. ಹುಡುಗಿಯ ಮನೆ ತೋರಿಸಲು 500. ಹುಡುಗಿಯ ಅಣ್ಣನ ಹತ್ರ ಮಾತನಾಡಲು 5000. ಹೌದಾ? ಅವು ಜಾಸ್ತಿ ಆಯ್ತಾ? ಜಾಸ್ತಿ ಜಮನ್ ಐಟ್ ಎಂಕ್ಲೆಗ್ ಎರಡು ಮೂಜಿ ಪೊಸತ್ತು ಕೂಲಿ ಕುಲ್ಲಾರ ದಿಕ್ಕುನು. ಕೂಲಿದಾಯ್ ಸೆವೆನ್. ಅಕಲ್ ತಾಳ್ಪು ಜರ ಹುಲ್ಲು ಬೇಕದನ್ನ ಯಾನೇ ಜಪ್ಪೆ ಒರ್ಬ ಸರ್ತ ಅಜಂತೈವ. ಸೆವೆನ್ ಒರ್ಮ ಸರತ್ತ ಏನುತ್ತಯ್ಯ? ಒರ್ಬ ಸರ್ತ ಏನುತ್ತೈವ ಯಾನೇ ಜಪ್ಪೆ. ಇರ್ ಜೊತೆ ಬರ್ತನಿ. ಅಲ್ಲಲ್ಪ ಏನಿ? ಇಡ್ಲಿಯ ಇಡ್ಲಿಯ ಯಾನಂಜು ಪೋಯ್ತಿರ್ಬೆ ಒಲ್ತು ಪೂರ ಬರ್ಪಣ ಮಾರೆ. ಯಾನೇನು ತೀಯರ ಬತ್ತೀರಿ? ಎಂಚಿನಾಯ ಏನಂತ ಯಾಮನೆ ತಾಜಿಮಾಲ ಯಾನ್ ಏರು ಗೊತ್ತಾಡ. ಈಗ ಗೊತ್ತಿರ್ತಾನೆ ವಿಷ್ಣು ಮಾಡ್ತಾನೆ. ಅಲ್ಲಯ್ಯ ತಿಳಿಪುನೆ ದಾನೆ ಬತ್ತನೆ. ದಾಲ ಇಜ್ಜಿ. ಅಂಚನ ಫೋನ. ಅಂಚತ್ತು ಯಾನಂಜಿ ಪೊಣ್ಣನ್ ಲವ್ ಮಂತನಿಲ್ಲ, ಆಲ್ ಏನ ಲವ್ ಮಂತನಿಲ್ಲ ಇಜ್ಜಲ ಅಂತ ಚೆಕ್ ಮನ್ಪೊಡಾಂಡು. ಜೀರೋ ಜೀರೋ ತೋಜಲ ಬೇ ಬೋರ್ಡು ತುಲೆ ತುಲೆ ತುಲೆ. ಹುಡುಗಿ ನಂಬರ್ ತೆಗೆದುಕೊಳ್ಳಲು 100 ರೂಪಾಯಿ ಅಂದ್ರೆ ನಿಂಕೊಂದು 100 ರೂಪಾಯಿದ ನಂಬರ್ ಯಾರು? 100 ರೂಪಾಯಿ ಭೂತಾಯ ಫುಲ್ ಪ್ಯಾಕ್ ದೆಪ್ಲೆ ಆಫರ್ ಉಂಡು. ಎನ್ನಂಚಿನ ಲವರ್ ಬಾಯ್ಗ್ ಎನ್ನ ಲವ್ ಹೆಲ್ಪ್ ಮನ್ಪುನಂಚಿನ ಜನಕ್ಲು ಲೇರತ್ತ ಬಾರಿ ಖುಷಿ ಆಂಡು ಪುಲ್ಲ ಪ್ಯಾಕ್ ಇಪ್ಪಾಡು. ನನ್ನ ಒಳಗೀಗ ಏನಾದ ಹಗಲುಗನಸಲ್ಲೇ ಕಣ್ಮುಚ್ಚಿ ನಡೆದಿರುವೆನಾ? ಕಣ್ಣು ಮುಚ್ಚಿಯೂ ಬೆಳಗಿದೆ ಹೆಜ್ಜೆ ಇಡದೆ. ಯೋ, ಯೋ, ಯೋ. ಹಾಯ್. ಜವನೇರು ಪೋತನೇರು ಜೋಕ್ಲವ್ ಎಲ್ಲೇ ಪ್ರಾಯದ ಪೋರ್ತೋನ ಜೀರೋ ಜೀರೋ ಆ ಪೊನ್ನನ ನಮ್ಮ ಫೇಸ್ಬುಕ್ ಬುಕ್ಕ ಒಂಜಿ ಇನ್ಸ್ಟಾಗ್ರಾಮ್. ಇನ್ಸ್ಟಾಗ್ರಾಮ್. ಆ ಇನ್ಸ್ಟಾಗ್ರಾಮ್ ಏಪ ಬರ್ತ್ರೆ ತೂಡು ಬುಕ್ಕ ನಮಕ್ಕೊಂಜಿ ಗ್ಯಾಸ್ ಲೈಟ್ ಕೊಂದನೆ. ಗ್ಯಾಸ್ ಲೈಟ್ ದಾಯ್? ಸೆವೆನ್ ನಮ್ಮ ಕತ್ತಲೆ ಕಾರ್ಯ. ಅಯ್ಯೋ, ಗ್ಯಾಸ್ ಲೈಟ್ ಹತ್ತು ಬ್ಯಾಸ್ light. Zero zero planning. ಇಂದು ಇಲ್ಲ ಇಂದು ಜಾಲು. ತುಳಸಿ ಅಟ್ಟೆ. ತುಳಸಿ ಕಟ್ಟೆ ಇಪ್ಪಾಡು. ಒಂದು ಗುಯಲ್. ಈತು ಮಲ್ಲ ಗುಯಲ್ ಬರ್ಪುಣ ಜೀರೋ ಇಂದು ಕೆರೆ. ಸಿಗಲೆ ಇದು ಕಂಪೌಂಡ್ ಮಾರಿ. ಇಂದು ತೂತೆ ಮಾರಿ ಓ ಧನಸಿನ ಪಿಕ್ಚರ್. ತಮಿಳ್. ಲಾಯಕ್ ಉಂಡು. ಇದು ತೋಡು. ತೋಡತ್ತ ರೋಡು. ಈ ಪ್ಲಾನಿಂಗ್ ನಿಕ್ಲೆ ಇದ್ದಲ್ಲ ತೋಜುಂಡ? ತೋಜುಂಡು ಸೆವೆನ್, ನೆಟ್ ಒಂಜಿ ತುಂಡು ಮಜ್ಜುಂಡು. ಕುಡರಾಟ ತುಂಡು ಮಜ್ಜುಂಡು ಸೆವೆನ್. ನಮೂಲೊಂಜಿ ಮಜ್ಜುಂಡು. ನೆಟ್ ಗೇಟ್ ಇಜ್ಜಿ ಸೆವೆನ್. ಗೇಟ್ ಇಜ್ಜಿಲ್ಲ ಮಲ್ಲೆತ್ತು ನಮ್ಮಡ ಏನಿಂಡು ನಮ್ಮ ಏನಿನು ಪತೊಂದು ಪೋಯಿ ನಮ್ಮ ನಡೆ ಕಾಂಪೌಂಡ್ ಕಡೆ. Left right left left right. ಯಾನ್ ಮುಲ್ಪ ನಾಯಿರ್ದು ಕಡೆ. ಏತಾ ಸಮಯದ ಒಂಜಿ ಡೀಲ್ ತಿಕ್ಕನೆ ಫುಲ್ ಪ್ಯಾಕ್ ಮೊಕ್ಕಲ್ನ ತಿಗ್ಗಾಲೆಗ್ ದೀವೊಂಡೇರ ಅಂದು ಆಂಡ. ಸೆವೆನ್ ಸೆವೆನ್ ಪೊನ್ನು ಪೂಕೊಯ್ಯುಂದು. ಅಪ್ಪು ಶುಕ್ರವಾರ ನಿನ್ನ ಬರ್ತ್ಡೇ ಪನ್ ಐಕ್ಂದೆ ಬ್ಯಾಸ್ಲೈಟ್ ಕೊಣತ್ರೆ ಪನ್ ಅಲ್ಲಿ ದೇತೊಂಡಲ್ಲ ಲವ್ ಲೆಕ್ಕ. ಕಡಲಿನ ಒಂದು ಇದ್ದೆ ನಮ್ಮ ಕಾರ್ಯಾಚರಣೆ ಜಪ್ಪುನೇನಾ? ಇಂದು ನಮ್ಮ ಕಾರ್ಯಾಚರಣೆ ಜಪ್ಪುನೆತ್ತು ಬರ್ತ್ಡೇ. ದಾಟವೇ ಆ ಚಿಗುರಿನ ಎಲೆಗಳ ಮೇಲೆ ನಿನ್ನ ಲಜ್ಜೆಯ ಊಟವೇ ಬೀಸೋ ಗಾಳಿ ಎದೆಯಲ್ಲಿ. ಪೊನ್ನು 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 ಪೂಕೊಯ್ಯೊಂದಿಲ್ಲ ಅಲ್ಲಿ. ಇಂಕ್ ಧೈರ್ಯ ಇರ್ಪೊಲಿ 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 ಇರ್ಪೊಲಿ. ಓಡೆ ಪೋಲೆ ಸೆಕೆಂಡ್ ಜೀರೋ ಪೋ ನಾಯ್ದ ತಟ್ಟೆಣ್ಣ ತುಲ. ನಾಯಿದ ತಟ್ಟೆದಾಯಿ ಸೆವೆನ್. ನಾಯ್ದ ತಟ್ಟೆ ಉಂಡು ನಾಯಿ ಉಂಡುಂದು ಲೆಕ್ಕ. ಇರು ಭಯಂಕರ ಸೆವೆನ್. ತಟ್ಟೆ ಉಂಡು ಸೆವೆನ್, ನಾಯಿನ್ ಕಟ್ ಮಾಡ್ದೆ. ಗಟ್ಟಿ ಕಟ್ ಮಾಡ್ದಿರಾ? ಗಟ್ಟಿ ಕಟ್ಟಿದೆ. ಅಂಚೆಂತ ಜೀರೋ ಜೀರೋ ಏನೋ ರೆಡಿ ಬಂಪ್ಲಿ. ರೆಡಿ. ಅಮ್ಮೇರು ಓ ನಿನ್ನ ಅತ್ತಿಯ ಪೊನ್ನನ ಓ ನೈಗೆ. ಪಲೆ. ಪಾಲೆ ಕಟ್ಟೊಂದಿಲ್ಲ ಸೆವೆನ್. ಪಾಲೆ ಅತ್ತಿಯ ಪೊನ್ನನ ಪಲೆ. ಅವ್ರು ಏರ್ಲ ಇದ್ದೇರು ಸೆವೆನ್. ಹ್ಮ್ ಇಂಚಿನ ಇಂಚಿನ ಸೊಂಡಿಲ್ಲ ಆನೆದ ಹ್ಮ್ ಕಾರ್ಗ ಬಾಜಿ. കുറച്ച് ഓവറായാലും എല്ലാവരും ശ്രദ്ധിക്കും. ಮೊಗಲ್ನ ಫುಲ್ ಪ್ಯಾಕ್ ಎತ್ತೊಂದಿಲ್ಲ ಏನು ಯಾನೇ ಬತ್ತೋಡ. ಓ ಏರ್ಲ ಇಜ್ಜಾರಿಲ್ಲ ಆಳು. ಯಾನುಲ್ಲತ್ತೆ. ಅಂಚತ್ತು ಬೇತೇರ್ಲ ಇಜ್ಜಾರು. ಈರುಲ್ಲತ್ತೆ. ನೆಟ್ ಏನಂತ ನನಗೆ ಕೆಂಜದ ಹೋಗಿದ್ದು. ನೆಟ್ ದಾಲ ತೋಚಿ. ತೋಜಿನ. ಫೇಸ್ಬುಕ್ ಒಂಜಿ ರಡ್ಡು ಮೂಜಿ ಸಲ ಫ್ರೆಂಡ್ ರಿಕ್ವೆಸ್ಟ್ ಕೊರ್ಲಕ ತೋಜುಂಡು. ಡಬಲ್ ಜೀರೋ ಅವು ಎಂಜಿನ ಒಂಜಿ ಅಂಜಿನ gram. Seven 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 ಅವು ಇನ್ಸ್ಟಾಗ್ರಾಮ್ ಇನ್ಸ್ಟಾಗ್ರಾಮ್. ಅವೆ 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 Instagram insta. Hello hello zero zero. Seven seven ಈರ್ನ pant ಜಾರ್ದನ್. ಶುಕ್ರವಾರ ನಿನ್ನ ಬರ್ತದೆ ಅಂಚೆ ಒಂಜಿ ನಿಕ್ಕೆ ಅನ್ಕಣ ಇದೆ ಬ್ರಾ. Seven. Hello hello. Seven seven light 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 light. ಹಾಂ ಹಾಂ brush light. Wow bracelet ಅಂಚಂಡೆ ಈರೆ ಕಟ್ಲೆ. ಛಾ. ದಾದೆ ಛೇ. ಕೈಕ್ ಯಾನೆ ಕಟ್ಟುಂದ ಸೊಂಟಾಗ ಪಠೆನು ಲೇಕೊಣ ಇದ್ವೆ. ಅಲ್ಪ ಪೂರ್ಣ ಮೇ ಬಲಿಪುಗಮ್ಮೆ. ಅಡಿಲ್. ಏಡಿ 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 ಇಪ್ಪಡಿ ಈರ್ ಬಲಿಪುಲೆ. ಹೊರ ಎನ್ನ ತಿಗಲೇರ್ದೆ ಉಪ್ಪಿಯ ಮಾರಿ. ಅವು ತೂತೆ ಈ ಲಕ್ಕಿ ಕೊಂಚ ಪೇಮೆಂಟ್ ಮನ್ಪ್ಲೆ. ಪೇಮೆಂಟಿಗೆ ಪೇಮೆಂಟಿಗೆ ಹೊರಬರದು ಮನ್ಪುಲೆ ಅಡ್ಮಿಟ್. ಸೆವೆನ್ ಸೆವೆನ್ ಏನೇ ಆಯ್ನ ತಿಗಾಳುಂಡು ಬಣ್ಣ ಪತ್ತೊನ್ಲೆ. ಹಾ, ಬರ್ಪೆ ಬರ್ಪೆ. ಪಿರ ಬತ್ತಂಡ ತೊರ್ಪೆ.